Hello guys, welcome to the channel. ಈ ಎಂಕ್ಲ ಚಾನಲ್ಡ್ ಒಂದೇ ಫಸ್ಟ್ ಟೈಮ್ ವೀಡಿಯೋಸ್ ತೂವೊಂದುಲ್ಲಾರಂದಾಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದು ಸಪೋರ್ಟ್ ಮನ್ಪುಲೆ. ವ್ಲಾಗ್ ಅಪ್ಲೋಡ್ ಮನ್ಪಂದ ಇನಿಕ್ 4 ದಿನ ಅಂಡ್ ದಾದಾ ರೀಸನ್ ಪಂಡ ಒಂತೆ ಹುಷಾರಿಜ್ಜಾಂಡ್ ಇಲ್ಲಲ್ ಮಾತೆರೆಗ್ಲ ಎಂಕ್ಲಿಗೆ ಜ್ವರ ಮಾತ ಬತ್ತಿತ್ತಂಡು ಬಾಲೆಗ್ಲ ಎಂಕ್ಲೆಗ್ಲ ರಡ್ಡಿ ಜನಕ್ಲ ಅಂಚಾದ ವ್ಲಾಗ್ ಮಾತ ಲೇಟ್ ಆಂಡ್ ವಾಯ್ಸ್ ಮಾತ ಇತ್ತೆಲ್ಲ ಸರಿ ಆತಜಿ ಪ್ಲೀಸ್ ಅಡ್ಜಸ್ಟ್ ಮಂತೊಲ್ನೆ. ಒಂದು ಚಿಲ್ಡ್ರನ್ಸ್ ಡೇಗೆ ಪಂಡ ಎಂಕ್ಲ ಗಿಫ್ಟ್ ಪ್ಯಾಕ್ ಮಂತೊಂದಿತ್ತ ಜೋಕ್ಲೆಗ್ ಎಂಕ್ಲ ಲೆಕ್ಕಡ ಒಂಜಿ ಬೌಲ್ ಕೊರ್ಕ ಅಂದ್ ಮಾತ ಜೋಕ್ಲೆಗ್ಲ ಅಂಚ ಹಸ್ಬೆಂಡ್ ಬೌಲ್ ಮಾತ ಕಣತ್ತದ ಇನ್ನು ಪ್ಯಾಕಿಂಗ್ ಮಾತ ಮಂತದ್ದು ರೆಡಿ ಮಂತದ್ದು ಕೊರೊಂತೆರೆ ಎಂಕ್ ನೆಕ್ಸ್ಟ್ ಡೇ ಕೊಣಯರೆ ಪಂಡದು. ಒಂದು ಚಿಲ್ಡ್ರನ್ಸ್ ಡೇ ದಾಣಿದ ಕ್ಲಿಪ್ಪಿಂಗ್ಸ್ ಜೋಕ್ಲೆ ಮಾತ ವೈಟ್ ಕಲರ್ ಡ್ರೆಸ್ ಪಾಡ್ರೆ ಪಂಡಿತ್ತೇರೆ ಅಂಚ ಬಾಲ್ಯಗ್ಲ ವೈಟ್ ದನೆ ಟೀ ಶರ್ಟ್ ಮಾತ ಪಾಡ್ದಿತ್ತ ಮಾತೆರೆಗ್ಲ ಬಾರಿ ಖುಷಿ ಜೋಕ್ಲೆ ಗೊಬ್ಬರ ಮಾತ ಇನಿ ಉಂಡು ದಂಡದು. ಜೋಕ್ಲೆ ಗೇಮ್ಸ್ ಮಾತ ಇತ್ತಂಡು ಪಾಸಿಂಗ್ ದ ಬಾಲ್ ಬೊಕ್ಕ ಮ್ಯೂಸಿಕಲ್ ಚೇರ್ ಮಾತ ಇತ್ತಂಡು ಅಂಚ ಅವು ಮಾತ ಒಂತೆ ಬರ್ತು ತೂದು ಬೊಕ್ಕ ಎಂಕ್ಲು ಇಲ್ಲಡೆ ಬರ್ತನೆ. ಜೋಕ್ಲೆಗ್ ಇಂಚ ದಾದಾನ ಗೇಮ್ಸ್ ಮಾತ ಮಂತೊಂದಿತ್ತೇಂಡ ಅಕ್ಲೆಗ್ಲ ಒಂಜಿ ಇಂಟ್ರೆಸ್ಟ್ ಬರ್ಪುಂಡು ಶಾಲೆಗೆ ಮಾತ ಪೋಯರೆಲ್ಲ ಬೊಕ್ಕ ಜೋಕ್ಲು ಎಡ್ಡೆ ಕ್ಲೋಸ್ ಆಪೇರು ಇಂಚ ಗೊಬ್ಬುಣ ಮಾತ ಇತ್ತಂಡ. ಎಂಕ್ಲ ಊರ್ದ ಅಂಗನವಾಡಿ 21 ಜೋಕ್ಲು ಉಳ್ಳೇರು ಅವು ಪಣಿಯರ್ನೆ ಒಂಜಿ ಖುಷಿ ಆತು ಜೋಕ್ಲು ಉಳ್ಳೇರು ಪಂಡದು. ಜೋಕ್ಲ ಗೇಮ್ಸ್ ಮಾತ ಅದು ಅಕ್ಲೆ ಪ್ರೈಸ್ ಬೊಕ್ಕ ಸ್ವೀಟ್ಸ್ ಮಾತ ಕೊರ್ಪುಣ ಇತ್ತಂಡು ಅವು ಮಾತ ಅದು ಎಂಕ್ಲೆಲ್ಲ ಪಿದಾಡಿ ಅಲ್ತು. ಜೋಕ್ಲ ಕೆಲವು ಫೋಟೋಸ್ ನೆಟ್ಟು ಪಾಡ್ಬೇನು. ಲಾಸ್ಟ್ ವ್ಲಾಗ್ ತಾವರೆ ಅಂತ ಪಂಡಿತ್ತೈತೆ ಒಂದು ಎಂದೆ ಇನ್ನಿಲಾರ ಅಲ್ತಂಡು ಅವು 3 ದಿನ ಅರಲ್ಲುನಿಗೆ ವ್ಲಾಗ್ ನೇನತ್ತೆ ಬಯ್ಯ ಕಂಟಿನ್ಯೂ ಅಂತ ಒಂದುಲ್ಲೆ ಕೆಲವು ಅಡಿಗೆದ ಮಾತ ಐಟಮ್ಸ್ ಆವಡಿತ್ತನು ಅಂಚ ಹಸ್ಬೆಂಡ್ ಮಾತ ಕಣತಿತ್ತೇರು ಅಂಚ ಇನ್ನು ಮಾತ ಸೆಟ್ ಮಂತ ದೀವ ಒಂದುರ್ಲೆ ಏಪಲ ಇಂಚ ಅಂಗಡಿಗೆ ದಾದಂಡ ಕಣಾಯರ ಪೋಣಾಗ ಬಾಲೆಲ್ಲ ಎತ್ತೊಂದು ಪೋಪೇರು ಇನ್ಯಾಗ ಜ್ವರ ದಂಡದಾಯನ ಬುಡ್ದು ಪೋತನು ಅಂಚೆ ಚೂರು ಬೇಜಾರಾಯಗ ಬುಡ್ದು ಪೋಯರು ಎಂದು ಅಂಚೈತೆ ಮಾತ ಐಟಮ್ಸ್ ಮಾತ ದೀಯರೆ ಕೊರೊಂದುರ್ಲೆ ಎಂಕ್ ಚಿಕನ್ಲ ಕಣತ್ತೇರು ಬಣ್ಣಾಗ ನನ್ನತ್ತೆ ಅವು ಕ್ಲೀನ್ ಮಂತದ್ದು ಕಜಿಪ್ ಮಾತ ಆವಡು ಮುಂಚಿ ಮಾತ ಕಡೆ ಆನು ಫ್ರೈ ಮಂತ ದೀದಿತ್ತೆ ಆಯ್ತು ತೊಟ್ಟು ಮಾತದ ಎತ್ತದು ಕೊತ್ತಂಬರಿ ಮಾತ ಆಯರ ಎತ್ತಂಡು ಇನ್ನು ಮಾತ ಫ್ರೈ ಮಂತದ್ದು ರೆಡಿ ಮಂತ ದೀತ್ಯಾರು ಬಣ್ಣಗಣಿ. ಬೇರೆ ಚಿಕನ್ ಕಣತ್ತೇರಿ ನೈಟಿಗೆ వండದು ಅಂಚೈತೆ ಇನ್ನು ಸುಕ್ಕ ಮನ್ಪೋಡು ಗಂಟೆ 7 ಆವೊಂದು ಬತ್ತಂಡು ನನ್ನತ್ತೆ ಬೇಗನೆ ಮೂರ್ತು ಕಜಿಪಾವು ಇನ್ನಿತ್ತೆ ಉಲಾಯ ಚಿಕನ್ ಕಟ್ ಮಂತೊಂದುಲ್ಲೆ ಏಪಲಾಂಡ ಪಿದಾಯಿ ಕಟ್ ಮನ್ಪುಣಿ ಇನ್ನಿತ್ತೆ ಪೊರ್ತಾತಂಡು ಕತ್ತಲೆಲ್ಲ ಅಂಡು 7 ಗಂಟೆ ಕರಿಂಡು ಅಂಚೆ ಉಲಾಯ ಕಟ್ ಮಂತೊಂದುಲ್ಲೆ. ಚಿಕನ್ ಕಟ್ ಮಂತದ್ದು ಮಾತ ಆಂಡು ಮೂಲ ನೀರುಳ್ಳಿಲ್ಲ 3 ಮಾತ ರೆಡಿ ಮಂತದಿ ನನ್ನ ಬೆಯ್ಯರೆ ದಿಗೋಡು. ಯಾನ್ ಬೇವು ಸೊಪ್ಪುಣೆ ಪಲ ಫ್ರೈ ಮನ್ಪೇರೆ ಚಿಕನ್ಗೆ ಪಾಡ್ನಾಗ ಐನು ಸಣ್ಣ ಕಟ್ ಮಂತದೆ ಪಾಡುನೆ ಇಜಿ ನಾವು ಬಾಯಿಗೆ ತಿಕ್ಕನಾಗ ಐನು ತೆತ್ತಿದು ಇದೇ ಪೋಪುಂಡು ಇಂಚ ಸಣ್ಣ ಕಟ್ ಮಂತದ್ದು ಪಾಂಡ ಐನು ತಿಂದದ್ದು ಪೋಪುಂಡು ವೇಸ್ಟ್ ಆಪುಜಿ ಪಂಡದು.
ಮುಂಚೆ ವೆಚ್ಚ ಬಣ್ಣಲೆಡೆ ತಾರ ಇಲ್ಲ ಪೋತೊಂದುಲ್ಲೆ ಒಂಜಿ ಅರ್ಧ ಗಡಿ ಇಟ್ಟಲ ಒಂಜಿ ಅರ್ಧದ ಪಾಡ್ನೇನೆ 2 kg ತಿಪ್ಪುಣೆ ಚಿಕನ್ ಅದು ಒಂತೆನೆ ಯಾವ ತಾರ ಇಲ್ಲ ಮಸಾಲೆ ಎಲ್ಲ ಕಡೆದು ಮಾತಾಂಡು ಮಸ್ತ್ ನೈಸ್ ಅಂದಲ್ಲ ಮಂತೀಜಿ ಹುಳಿಲ ನೀಡು ಮಾಡ್ದೀತೆ ಪಾಡಿಯ ಚಿಕನ್ ಬೆಯ್ಯೊಂದು ಬತ್ತುಂಡು ನನ್ನ ತೆರೆಪ್ಪು ಪಾಡ್ನೆ ಮಸಾಲೆಯನ್ನು ಪಾಡ್ಕ ಮಸಾಲೆ ದೊಟ್ಟು ಬೇಯ್ದಾನಾಗ ಸರಿ ಹಾಕು ಮಸಾಲೆ ಪಾಡ್ದು ಚೂರು ನೀರ್ಲ ಪಾಡಿಯೆ ಐಟ್ ಸರಿ ಬೇಯ್ದಾನಾಗ ಅವು ನೀರು ಆಜುಂಡು ತಾರಾಯಿ ಮಾತ ಪಾಡ್ದು ಬುಕ್ಕ ಲಾಸ್ಟ್ ಆನಾಗ ಎಡ್ಡೆ ಸುಕ್ಕ ಡ್ರೈ ಹಾಕೊಂಡವು ಒಂತೆ ಚಿಕನ್ ಮಸಾಲೆ ಪಾಡೊಂದುಲ್ಲೆ ಚಿಕನ್ ಮಸಾಲೆ ಪಾಡೊಂತೆ ಟೇಸ್ಟ್ ಎಡ್ಡೆ ಬರ್ತು ಅಂಚನೆ ಒಂಜಿ ಚಮಚ ಗರಂ ಮಸಾಲೆ ಪೌಡರ್ಲ ನನ್ನ ಪೋತುನ ತಾರ ಇಲ್ನ ಪಾಡ್ಗ ಸುಕ್ಕ ರೆಡಿ ಆಂಡು ನಾನು ಲಾಸ್ಟ್ಗೆ ನೆಕ್ಕೊಂತೆ ಕೊತ್ತಂಬರಿ ಸೊಪ್ಪು ಪಂಡ ಆಂಡಾಡಿಗೆ ನಾನೊಂದಿತ್ತೆ ಟೊಮೆಟೊ ಸಾರು ಅವಡು ಟೊಮೆಟೊ ಸಾರ್ಲ ರೆಡಿ ಆಂಡು ಮುಳು ಕಜಿಪ್ ಮಾತ ರೆಡಿ ಮಂತದು ಬಾಲೆಗೆ ಮನಸ್ಸು ಮಾತ ಕೊರಿಯೆ ಆಯ್ಗ ಮರ್ದು ಪರ್ಪಾಬುನೇ ಮಲ್ಲ ಬೇಲೆ ಅಂಚೆತ್ತೆ ಮರ್ದು ವರಿಯರೆ ಅಂದು ಲೆಸಂದು ಕುಲ್ಲದೆ ಮರ್ದು ಪರಿಯರನೇ ಕೇನುಜಿ ಎಂಚದ ಅದಾಂಡ ತಿನ್ಪುಣನ ಮಿನಿ ಕೊರ್ದು ಎಂಚಾಂಡ ಮಂತ ಪರ್ಪಾಬುನೆ ಅವಳ ರಡ್ಡು ಮೂಜಿ ಮರ್ದು ಉಂಡು ನನ್ನ ಎಂಕ್ಲಲ್ಲ ಮನಸ್ಸು ಮನ್ಪುಣೆ ಈ ವ್ಲಾಗ್ ನಾನು ಈಡೆ ಎಂಡ್ ಮನ್ಪುವೆ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಬೆ ಈ ಒಂದು ಎಲ್ಲಿಯ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತು ನಾ ಪ್ಲೀಸ್ ಒಂದು ಲೈಕ್ ಕೊರ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದ ಇತ್ತಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂತದ್ದು ಸಪೋರ್ಟ್ ಮನ್ಪುಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.